ಯಾವ ಬೆಚ್ಚಮಂತನ ಫೈನಲಿ ಎಟ್ಟಿ ಚಟ್ನಿ ರೆಡಿ ತುಲೆ ಹಲೋ ಗೈಸ್ ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್ ಕಮಾತೆ ಎಂಚಲರ್ ಸಮಯಂಡ್ ಪಾತೆರದ ಮೂರ ಎಂಜುಲಾಗ್ ಮಂತ್ ಐಕ್ಲ ಸಮ ಪಾತೆರ ಜಪನ್ ಎಕ್ಸಾಮ್ ಆಮ್ತದೆ ಎಕ್ಸಾಮ್ ಪೂರ ಆಂಡ್ ಅಂಚದೊಂಚೂರು ಸಮಾಧಾನ ಅಂಚದು ಇನ್ನೊಂದು ಲಾಗ್ ಮನ್ಪುಗ ಅಂದು ಬರುತ್ತೆ ಅಂಚ ಇನ್ನೆಂತೂ ರಜೆ ಇತ್ತು ನಂಚಿನ ವೇ ಕ್ಲೀನಿಂಗ್ ಅವು ಪೂರ ಆಂಡ್ ಪೂರ ಉಂಟಾಡಿ ಎತ್ತಿ ಇಲ್ಲಿ ಕ್ಲೀನ್ ಮಾಡ್ತಲ್ಲ ಮುಗ್ಗೇರಿ ಜವಳಿ ಅಂತ ಬರ್ಸ ಟೈಮ್ ಬಿಡು ಮುರ ಹಿಡ್ದಕ್ಕೂ ದೊಂಬಿತ್ತರು ಕೋಡಂತೂ ನೈಟ್ ಸಡನ್ನೇ ಬರ್ಸ ಬರ್ತರು ಅವಳು ಇಂಚ ಜೋರು ಬರ್ಸಿರ್ತೀನಿ ಹಣ್ಣು ಸೆಕೆ ಮಾತ್ರ ಮಸ್ತ್ ಇತ್ತಿರು ಸೆಕೆನೆ ಬೆಚ್ಚಲಕ್ಕದು ಬರ್ತೀರಿ ಬರ್ಸ ಬರ್ತೀನಲ್ಲ ಅಂಚ ಕೋಡಿನ ಜಾತ ಬರ್ಸ ಬರ್ತೀನಿ ಮುರ ಹಿಡ್ದಕ್ಕೆ ಬರ್ಸನೇ ಹೆಚ್ಚಂಡು ಅಂಚದು ಅಂಚನೆ ಇನ್ನೊಂಚೂರು ಅವು ನೀರು ಪ್ರವಾಸ ಒಂಚೂರು ಗಲೇಜು ಬರೋದು ಪೂರ ಕ್ಲೀನಿಂಗ್ ಪೂರ ಅದು ಗಂಜಿ ಪೂರದ ಇದ್ದಾಳೆ ಕಜೇಬ್ ಮಾಡ್ತಾರೆ ಫೋನಿರುತ್ತೆ ಕಜಿಬ್ ಅಲ್ಚು ನುಂಗೆಲ್ ಕಜಿಬ್ ಬುಕ್ಕ ನುಂಗೆಲ್ ಕಜಿಬ್ ಮಂತಂದ್ರೆ ಮೀನು ಕಜಿಬ್ ಮಂತ್ ತಿಂದು ಬೋಡಿನೇ ನುಂಗೆಲ್ ಕಜಿಬ್ ಮಂತು ಅಂದು ಬಂಗುಡಿ ನುಂಗೆಲ್ ನಂಚು ಕಡೆಯಾರ ಪೂರ ಪಾಡ್ದೆ ನಾನು ಅವು ಕಜಿಬ್ ದಿಕ್ಕಿಳಿದಿದ್ದು ಬಿಡ್ಕೊಂಡು ಅವಳ ಕಡ್ಲೆಲ್ಲ ಮಿಕ್ಸ್ ಮಾಡ್ಕೊಂಡು ಈಗ ಒಂಚೂರು ಅಂಜನೆ ಬುಕ್ಕ ಒಂದು ಎಟ್ಟಿದ ಪೊಡಿತು ಎಟ್ಟಿದ ಚಟ್ನಿ ಮಾಡ್ಕೊಂಡು ಮನ್ಪಗ ಅದು ಪೋಂದಲ್ಲೆ ಬಟ್ ಚಟ್ನಿ ಮಂದಿ ಜಿಡೆ ಮುಟ್ಟು ಎಟ್ಟಿ ಚಟ್ನಿ ಮಂದಿ ನುಂಗೆಲ್ ಚಟ್ನಿ ಪೂರ ಮಂದೆ ಒಬ್ಬರು ಅಲ್ಚಿ ಕಡೆ ಪಾಡ್ದು ಬಿಡ್ನಾಡು ಎಟ್ಟಿ ಚಟ್ನಿ ಮನ್ಪಗ ಅಂದಾಡು ಏನು ಚಾಪುಮ್ ತಗೋಡು ಎಟ್ಟಿ ಚಟ್ನಿ ಮನ್ಪರ ಪೊಯ್ ಮೇಲೆ ನಾನು ಇತ್ತೆ ಫಸ್ಟ್ ಟೈಮ್ ಅಂತಂದರೆ ಎಟ್ಟಿ ಚಟ್ನಿ ಅಂಚನಿಕ್ಲಿಗಳ ತುಂಬ ಅಂದರೆ ಹೆಂಚಂದ್ರೆ ಅಂದು ಏನು ಚಾಪುಣ್ಗಳ ಗೊತ್ತಿಜ್ಜಿ ಚೂರು ತಾರಾಯಿ ಪೆರೆದಿದ್ದೆ ಇದು ಯಾವ ನಿನ್ನದೆ ಗೊತ್ತು ಓಡು ಅಂಚೆ ಎಟ್ಟಿ ಪೊಡಿ ಪಾರ್ದಿ ಓಡು ಒಂದು ಕಜಿಪು ಮೇಲೆ ಬಂಗುಡಿ ನಿಲ್ಯ ಒಂದು ಕಡ್ಲೆ ಒಂದು ಕಜಿಪು ಮಾತ್ರ ಒಂದು ತುಲೆನ ಮೆಗ್ದಿನಾಗ ಓಪನ್ ಮಾಡ್ತಾನೆ ಅದು ಕೊಡಿ ಇಂಚ ಪುಚ್ಚೆಗೆ ಒಣಸ್ಪಾಡ್ರೆ ಇಂತುಲೆ ಏತು ದಸಿನ ಪಂಡ ಮುಲ್ತು ಓಪನ್ ಮಾಡ್ಬಾರ್ದು ಮುಲ್ತುರ್ದು ಯಾಕಲು ಓಪನ್ ಮುಂದೆ ಮಾಡ್ದೇರೆ ಚೂರು ತಂದೆ ನಮ್ಮ ತುಲೆ ಪೊಡಿ ಚಟ್ನಿ ಎತ್ತಂತು ಲಾಯ್ಕಾವು ಇಟ್ಟು ಚಟ್ನಿ ಪಂಡ ಭಾರಿ ಇಷ್ಟ ಇಟ್ಟು ಚಟ್ನಿ ಗಂಜಿಗೆ ಬ್ರೆಡ್ ಚಾ ಯಾನು ಈತದೆ ತೊಂಡೆ ಯಾವುದು ಆಪುಂಡು ದಾಪಂಡ ಎಂಚ ಆಪುಂಡು ಗೊತ್ತಿದೆ ಫಸ್ಟ್ ಟೈಮ್ ಅಂತ ಅಂಚ ಪಕ್ಕಡೆ ಜಾಸ್ತಿ ಮಂತದ್ದು ವೇಸ್ಟ್ ಆಯ್ರ ಬಲ್ಲಿ ಅದಕ್ಕೋಸ್ಕರ ಈತ ಯಾವು ಇದು ತೊಂಡೆ ಅದುಲೆ ಯಾವ ಇದು ಅಂಚ ದೆನ್ಪು ಚೂರು ಕ್ಲೀನ್ ತೋಡು ಪೂರ ಪೊಡಿ ಪೊಡಿ ಬೇತಾಳಂದು ಅಂಚೆನೆ ಬುಕ್ಕಂದೇನು ಒಂಚೂರು ಫಸ್ಟ್ ಫ್ರೈ ಮಾಡ್ಕೊಡು ಐದು ದುಂಬು ಈಗ ಮಸಾಲ ಒಡತ ಚೌಕ ಇಂಚ ಪುಡಂದು ಓಪನ್ ಮಾಡ್ತಾನೆ ಬಂಗ ಬಣ್ಣ ನೀನು ಕಟ್ಟದಿಯಾರೆ ಇದು ಕಟ್ಟದಿಯೋಡು ಸಮಟೆ ಜನ ಪುಚ್ಚರು ಒಳ್ಳೆ ದಿಪ್ಪುಚ ಡಬ್ಬೆ ಮಾಡ್ದಿಪ್ಪಿತ್ತೆ ರೈಸ್ ಆರುಂಡು ಬಾಯ್ಲ್ ರೈಸ್ ಆತುಂಡು ಇದು ವೈಟ್ ರೈಸ್ ಅಂತ ಇರ್ತದೆ ನೀರಂತ ಕೊದಿಯೊಂದು ಉಂಡು ದಿಕ್ಕೆಳ್ದಿರ್ತೇನೆ ಪಾಡ್ದು ಇದು ಮಸಾಲೆ ಮಾಡ್ಕೋಗ ಎಲ್ಲ ನಿಮ್ಗೆ ರಡ್ಡರೆ ಮುಂಚಿತ ತೊಂದೆ ಪಂಡ ಚೂರೇ ಮಾಡ್ಬಿಡೋದು ಅದಕ್ಕೋಸ್ಕರ ಚೂರು ಮಂಚಲ್ ಕೊಂಚೂರು ಪುಡಿ ಇದೇ ಪಾಡ್ದು ಚೂರು ಕಡೆ ಡ್ರೈ ಚೂರು ಉಪ್ಪು ಪಾಡೋಡು ಉಪ್ಪು ಜಾಸ್ತಿ ಪಾಡ್ನ ಮುಡ್ತಿದ್ದೆ ಪಂಡ ಎಟ್ಟಿ ಉಪ್ಪಿತ್ತನ ಅದಕ್ಕೋಸ್ಕರ ಚೂರು ಪಾಡೋದಿಲ್ಲ ಇದ್ದರೆ ಒಂದು ಕಡೆದು ಬರ್ಪೆ ಗ್ರೈಂಡ್ ಮತ್ತೆ ನಾಡಿತೆ ನೆಕ್ಕೊಂದು ಕ್ಯಾನಿ ತಾರಾಯಿ ಪಾಡುದಿಲ್ಲ ತಾರಾಯಿ ಪಾಡ್ದು ಒಂದು ಚೂರು ನೀರು ಪಾಡ್ದು ಕಡೆಪೆ ಚೂರು ತಾರಾಯಿ ಪಾಡ್ಗ ಚೂರು ನೀರು ಪಾಡಿ ಅಂಡ ತುಲೆ ಕರೆಂಟ್ ಹೋಗ್ತುಂಡು ಕರೆಂಟ್ ಇಚ್ಚಿ ಪಾಡ್ನಂಗೆ ಪೋಡಿತ್ತರ ಕರೆಂಟ್ ಇಂಚೆನೆ ಪಾಡು ಚೂರು ಬುಕ್ ಮನ್ಪುಗ ಕರೆಂಟ್ ಅಂತ ಬೈಜಿ ದಿನಲ್ಲ ಕಜ್ಜಿ ಮಾಡ್ರೆ ಕರೆಂಟ್ ಬರ್ತಾನೆ ಒಂಚೂರು ಅಪ್ಪ ಕಳೆದು ಬಿಟ್ಟು ಅಂತೇಳಿ ಇತ್ಯಾವು ನಾನು ಒಂದು ಎಟ್ಟಿನೊಂಚೂರು ಉಪ್ಪುಗ ಬೆಚ್ಚ ಅನ್ಪುಗ ಚೂರು ಫ್ರೈ ಮಾಡ್ತುಗ ಒಂತ ಯಾವ ಬೆಚ್ಚ ಮಂತಲ್ಲ ಚಿನ್ನರ ಪಿದೆ ಪೊತ್ತುನದಲ್ಲ ರಸು ಪಿದೆ ಪೊತ್ತುನದಲ್ಲ ಇದಕ್ಕೆಲೆ ಚಿಪ್ಪಿತ್ತು ಒಂಜಿ ಪಾರ್ದು ಬಾವ ಪೊತ್ತೋಣ ಯಾಂಬಗ ಬಾರ ಇಲೆಗಾಯಿಸಿದ ಅಂಡೆ ಸಪ್ರೇಟ್ ಮಾಡ್ಬ
എന്തെന്നെ ചെയ്യുന്നല്ലേ നെറ്റ് ഇതുവേ ബാജാൻ ചെയ്ത് ചൂരെണ്ണ പാടുന്നല്ലേ ചൂരെണ്ണ പാടി ചൂರು ಬೆಚ್ಚಾವಾಡು ಎಣ್ಣೆ ಚೂರು ಕಮ್ಮಿ ಆಡೋದು ಚೂರು ಜಾಸ್ತಿ ಆಡಲ್ಲ ಪಣ್ಣೆ ಸೊ ಬೆಚ್ಚಾಡೋದು ಎಣ್ಣೆ ಬೆಚ್ಚಾಗಣ ಗೊತ್ತಾಗ ಆ ಬೆಚ್ಚಾಡ ಮಾಡುವೆ ಕೈ ಸೇರುತ್ತೆ ಫ್ರೈ ಆಗ್ತದೆ ನನ್ನ ಕೈ ಕೊಂಚೂರು ಎಣ್ಣೆ ರಕ್ತದ ಚೂರು ಫ್ರೈ ಮಾಡಿ ಪೊಡಿ ಮಾಡ ಇದನ್ನಷ್ಟು ಮೆಕ್ಕು ಚಟ್ನಿ ಸರಿ ಒಂಚೂರು ಬೆಚ್ಚಾಗುತ್ತೆ ಕಾಣುತ್ತಾ ಇದು ಫಸ್ಟ್ ಜನ ಅರೆಪ್ಪುದೊಟ್ಟಿಗೆ ಕೆಟ್ಟಿದ ಪೊಡಿ ಒಂದು ಮಿಕ್ಸ್ ಮಾಡೋದು ಮುಕ್ಕಲ ಇಂಚ ನೀರುಳ್ಳಿ ಫ್ರೈ ಮಾಡಿ ಮಾಡೋದು ನಾನು ಇಂಚ ಮಾಡ್ತಾನೆ ಫೈನಲಿ ಎಟ್ಟಿ ಚಟ್ನಿ ರೆಡಿ ತುಳು ಏತ್ ಈಸಿ ಏತ್ ಬೇಗ ರಾಪಕ್ಕ ಹಾಪುಡು ಒಂಜಿ 5 ನಿಮಿಷ ಯಾವುದು ಬೇಗ ಬೇಗ ಹಾಪುತ್ತೆ ಗಂಜಿದೊಟ್ಟಿಗೆ ಬರೋದು ಮತ್ತೆ ರವ್ವ ದಾಳಗಾಯಿ ಚುಪ್ಪೊಡ್ಚಿ ಮುಕ್ಕ ಟೇಸ್ಟ್ ಬಂತು ಪಂಟೆ ಗಾಯ್ಸ್ ಇಟ್ಟಿ ಚಟ್ನಿ ರೆಡಿ ಆಂಡ ಆಯ್ನಾತ ಬೇಗ ಆಂಡ್ ಒಂಜಿ 5 ನಿಮಿಷ ಆವಡಿತ್ತಿನ ಬೇಲೆ 10 ನಿಮಿಷ ಲೇಟ್ ಆಯಿದೆ ಪಂಡ ಕರೆಂಟ್ ಹೋಯ್ತು ಸಡನ್ನೇ ಅಂಚದೊಂದು ಚೂರು ಪೊರ್ತಾಂಡೆ ಅಂಚ ಜನ ಬೇಗ ಸೊ ಇತ್ತು ಟೇಸ್ಟ್ ಬಂತದ ಇಂಚೊಂಡು ಒಂದು ಗಂಜಿದೊಟ್ಟಿಗೆ ಮಣ್ಣು ಪೊಡಿತೀನಿ ಆ್ಯಂಡ್ ಐತೆ ಉಂಡ್ಬರೋ ಟೈಮ್ ಆತು ಪತ್ತೊಚ್ಚಾರೆ ಆಹಾ ಮಾತ್ರ ಗಾಯ್ಸ್ ಅಂಡ್ ಎಟ್ಟಿ ಚಟ್ನಿ ಮಂತ್ ಟೇಸ್ಟ್ ಮತ್ತು ಭಾರಿ ಲೈಕ್ ಆತುಡು ಅದೊಂದು ಗಂಜಿದೊಟ್ಟಿಗೆ ಮಿಕ್ಸ್ ಮಾತ್ರ ಕಜ್ಜಿ ಪುಲ್ಲ ಬಡ್ಸಿ ದಾಲ ಬಡ್ಸಿ ಫಸ್ಟ್ ಆಫ್ ಆಲ್ ಹೆಂಗೆ ಒಂದು ಮೀನದ್ದು ಜಾಸ್ತಿ ಇಷ್ಟ ನುಂಗೇಲ್ ಮೀನು ಹಿಂಗೆ ಮಸ್ತ್ ಇಷ್ಟ ಹಿಂಗೆ ಅಮ್ಮಗಳಂಚೇನೆ ಆಯ್ತಾ ಕಜ್ಜಿ ಚಟ್ನಿ ಪುರ ವಾ ಸೂಪರ್ ಎತ್ತು ಬೋಂಡಲ್ಲ ಒಣಸು ಪೋಪುಡು ನನ್ನ ಫೇವ್ರೆಟ್ ಅವು ನುಂಗೇಲ್ ಮೀನು ಪಣ್ಣ ಅಂಚ ಜಾಸ್ತಿ ನುಂಗೇಲ್ ಮೀನು ಅಂತ ನಾವೇನು ಚಟ್ನಿ ಮನ್ಬೋಡು ಅವಡು ಕಜ್ಜಿ ಮಣ್ಣು ಬೇಗ ಹೋಪೆ ಅಂಜಿನಿ ಕಜ್ಜಿ ಪುಳಿತ ನುಂಗೇಲ್ ಮೀನು ಅವನುಂಡು ಅವು ಆತಿತ್ತೆ ದಿಕ್ಕೆಲ್ದಿತ್ತೆ ಕಡಲೆ ಬೇರೆ ಅವು ಚೂರು ಲೇಟ್ ಬೋಡು ಅವು ಬೇಯ್ತಾಯಿ ಬುಕ್ಕ ಅರೆ ಪಣ್ಣ ಅಂಡು ಅಂಚೇನೆ ಬೇಲೆ ಚಟ್ನಿ ಪುರ ಮಂತದ ಅಂಡಿದೆ ಮಂತಿ ಬೊಕ್ಕ ಬೇಲೆದಾದ ಪಂಡ ಈ ಬಾಜನ ಪುರ ಅವೆದ್ದೆ ಕೂಡ ಭಾರೀ ಬಲ ಬಚ್ಚುನ ಬೇಲೆ ಅವನಿಗೆ ಇಷ್ಟನೇ ಹೆಜ್ಜಿ ಬಾಜನ ಪೊತ್ತೆ ಫುಲ್ ಗಲೀಜಾತ್ರ ಇಂಥ ಪೂರ ಕ್ಲೀನ್ ಮಾಡ್ಕೊಡು ಅವನಿ ಮಲ ಬೇಲೆ ಮಣ್ಪುರ ವಿಷಯ ಆಯ್ತಾ ಇದು ಬೊಕ್ಕ ಕ್ಲೀನ್ ಮಾಡ್ಕೊಡೋದು ಅವೊಂಜಿ ವಿಷಯ ಅಂತ ಅದು ಒಂದು ಅದು ಇದು ಚಟ್ನಿ ಪುರ ಅದಾಡು ಥರ ಬೇಲೆ ಮಂತು ಬುಕ್ಕತಿ ಕಣ್ಣು ಉರಿವಿನ ಟಾಪುಚಿ ಎಷ್ಟು ದೇವಸ್ಥಾನಕ್ಕೆ ಪಿದಾಡಿಯಾ ಗ್ಲಾಸ್ ಎಲ್ಲ ತಿಂತೀರಿ ಸಂತೇಳು ಓಲ್ಲ ಕಡೆಗೆ ಹೋಗ್ಬಿಡಿ ಪುಚ್ಚಳು ಓಳು ದೇರ್ಲ ಗೊತ್ತಿ ಪುರ್ದಿತ್ತಾಡ್ನೆ ಈ ದೊಂಬುಗಂತ ಆಪುಜಿ ದೊಂಬುಗಂತ ಕ್ಲಾಸ್ ಗಾಯ್ಸ್ ದೇವಸ್ಥಾನಕ್ಕೆ ಬತ್ತಾ ಅಕ್ಕ ಮುಂತು ಹೋಗಲ್ಲ ಕೆರೆ ಸ್ವಲ್ಪ ನಾಗದೇವರಿಗೆ ಕೈ ಮುಗಿದು ಸುತ್ತ ಪಾರ್ದೆ ಈಚೆ ದೇವಸ್ಥಾನ ಹೋಗಲ್ಲ ಸ್ಟೆಪ್ ಗಾಯ್ಸ್ ದೇವಸ್ಥಾನ ಪುರ ಬೋದು ಬತ್ತ ದೇವಸ್ಥಾನ ಪುರ ಪೋದು ರಪ್ಪ ಕೊಂಚ ಪಟ ಪೋಯ್ಲೆ ಕಣೆ ಪೂಜೆ ತಿಕ್ಕಣಂಚ ಅದು ಬೇಗ ಪೋದು ಒಣಸ್ಪುರ ಮಂತ್ ಬತ್ತ ಭಾಷೆದ ಒಣಸ ಸಮಯ ದೇವಸ್ಥಾನ ಪುರ ಪೋಂದೆ ಅವಳು ಮಾಲಿಂಗೇಶ್ವರ ಪೋಂದೆ ಮಸಮಂಡ್ ಅಡಿ ಬ್ರಹ್ಮಕಲ ಸಾಹಿಬಕ್ಕೆ ಹೊರದು ಅನುಭವತ ಇಡ್ಬು ಕೆಂಪು ಓದ್ತೀಚಿ ಕೈ ಕಾಲದ ಪೋಯರ ತಿಕ್ಕೀಚಿ ಅದು ಇನ್ನೆಂಜಿ ಪೋದು ಬತ್ತ ಇನ್ನೆಂತ ಶನಿವಾರ ಅಲ್ಲ ತಾಚೆ ಅದು ಪೋಯಿನ ಗಲಿಗೆಡ್ಡೆ ಅಪ್ಪಕ್ಕನಿಗೆ ಅಪ್ಪಕ್ಕನ ಪೂಜೆ ತಿಕ್ಕೊಂಡು ಅದು ಭಾರಿ ಖುಷಿ ಪುರ ಮಂತ್ ಬತ್ತ ನಾನು ಚೂರು ರೆಸ್ಟ್ ಮಾಡ್ಪೆ ನಿಕ್ಲಿಗೆ ವಿಡಿಯೋಸ್ನ ಪ್ಲೀಸ್ ಸಬ್ಸ್ಕ್ರೈಬ್ ಲೈಕ್ ಶೇರ್ ಬಾಯ್.